ಇನ್ನಿತ್ತ ನಮ್ಮ ಒಂಜಿ ವಿಶೇಷ ವಿಡಿಯೋ ಅಂದು ಪನೊಲಿ ತುಳು ನಾಟಕ ರಂಗ ತುಳು ಸಿನಿಮಾ ರಂಗಡ್ ಮಸ್ತ್ ಪುದರ್ ಮಂತಿನಂಚಿನ ಕಲಾವಿದೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅರ್ನ ಒಂಜಿ ಇಲ್ಲನ್ನು ತೋಪವನಂಚಿನ ಪ್ರಯತ್ನ. ಎಸ್ ಒಂಜಿ ರೌಂಡ್ ಜಸ್ಟ್ ತಿರ್ಗಲೆ ಓಡೆ ತೂ ಎರಡಲ್ಲ 360 ಡಿಗ್ರಿ ಗ್ರೀನರಿ ದ ಮಿಡಲ್ ಪ್ರಸನ್ನ ಶೆಟ್ಟಿ ಉಳ್ಳಿ. ಎಸ್ ಒಂದು ಸರಳ ಮಿಲ್ ನಮ್ಮ ಸುವ ಸೆಕ್ಟರ್ ಇರ್ಬೋದು ಸೆಲೆಕ್ಟ್ ಮಂತಿದೆ ಮಾರಾಟೆ ಮಂತ ಕೊಡ್ತೀನಿ. ಎಸ್ ಮೂಲೊಂಜಿ ರೇರೆಸ್ಟ್ ಒಂಜಿ ಫೋಟೋ ತೂವಲಿ ಬಹುಶಃ ವಾ ಸೋಷಿಯಲ್ ಮೀಡಿಯಾಡ್ಲ ಯಾನ್ ತೂತಿಚ್ಚಿ ಪ್ರಸನ್ನ ಶೆಟ್ರ್ ಮದಿಮೆ ಅನಗ ಎಂಚೆರ್ತಿರು ಪ್ರಸನ್ನ ಶೆಟ್ಟಿ ಬೈಲೇರಿಗೆ ಮೂಲುಂಡು ಪುದರ್ ತೆಲಿಕ್ಕೆದ ಅರಸೆ ಪನ್ಪಿನ ಇತ್ತಂಜಿ ಪ್ರಸನ್ನ ಇಲ್ಲು ಕಟ್ಟುನ ಅಂತ ಪನ್ಪಿನ ಏತ್ ಚಾಲೆಂಜಿಂಗ್ ಆದಿತ್ತು ಇದೆ ಇಲ್ಲು ಕಟ್ಟುನ ಅಂತ ಫಸ್ಟ್ ಗೆ ನಮ್ಮನ್ನ ಇಲ್ಲು ಕಟ್ಟನಾಗ ಒಡೆ ಮುಟ್ಟ ಖುಷಿ ಆಪನ್ ಬನ್ನಾಗ ಇರ ಸ್ಲ್ಯಾಬ್ ಆದ್ ಫಸ್ಟ್ ಫ್ಲೋರ್ ಆನ ಮುಟ್ಲ ಖುಷಿ ಟೆಪ್ಪು ನಮ್ಮ ಲಾಸ್ಟ್ ಗಿರಿ ಟೈಲ್ಸ್ ಮಾಡ್ರೆ ಅದು ಲಾಸ್ಟ್ ಪೊಸಿಷನ್ ಅನ್ನಗ ಕಂಪೌಂಡ್ ಅನ್ನಗ ಅದು ಒಟ್ಟು ಮೂಲ ತಿಗಲೆ ನನ್ ಪರ ಶುರುವಾಪುಂಡು. ಸೊ ಪ್ರಸನ್ನ ಶೆಟ್ರನ ಧರ್ಮಪತ್ನಿ ಉಳ್ಳೇರು ಪ್ರಸನ್ನ ಈರೆ ಇಂಟ್ರೊಡಕ್ಷನ್ ಕೊರ್ಲೆ ಒಂದನ್ನ ಬಡಿದಿ ಪ್ರಿಯಾ ಶೆಟ್ಟಿ ಬಂದು ಮೇರ್ನ ಇಲ್ಲಿ ಕೌಡೂರು ಅಂದ್ ಪಾತಿರ್ಲಿ ನಮೈತಂಜಿ ವಿಶೇಷ ಜಾಗೆಡುಲ್ಲ ಗಿರ್ಗಿಟ್ ರೂಪೇಶ್ ಬತ್ತದ ಕುಲ್ದು ಸ್ಕ್ರಿಪ್ಟ್ ಬರೀತಿನ ಜಾಗೆ ಪಂಡ ತಿರ್ತುಂದು ತೋಪದಿತ್ತಾರೆ ಪಗೇಲಿಗೆ ಉಲಾಯಿ ನಟ ಬೊಕ್ಕ ಒಂಜಿ ಸಂದೀಪ್ ನಮ್ಮ ಬರ್ಪೆ ಸಂದೀಪ್ ಸಂದೀಪ್ ಎಲ್ಲ ಬತ್ ನಟೆ ಮಸ್ತ್ ಮಾಣಿಬೆಟ್ಟು ರೂಪೇಶ್ ತೆಲ್ಪು ಜನ ಕುಟುದು ಇಂಚ ಅಂಚ ನಲ್ಪ ಅಂತೆ ಚಾ ಬುರ ಟೈಮ್ ಟು ಟೈಮ್ ಚಾ ಅಂಚ ಬೊಕ್ಕ ಒಂದು ಪ್ಯಾಕೆಟ್ ಚಕ್ಕುಲಿ ಮಿಕ್ಸರ್ ಒಂದು ಪೂರ ಪ್ಯಾಕೆಟ್. ಸೊ ಇನಿ ಈ ವಿಡಿಯೋಡು ಪ್ರಸನ್ನ ಶೆಟ್ಟಿ ಬೈಲೂರು ಅರ್ನ ಒಂಜಿ ಇಲ್ಲನ್ನು ತೋಪವನಂಚಿನ ಪ್ರಯತ್ನ. ಪ್ರಸನ್ನ ಶೆಟ್ರನ ಹೋಮ್ ಟೂರ್ಗು ನಿಕ್ಲೆಗ್ ಮಾತಿರೆಗ್ಲ ಸ್ವಾಗತ ನಮ್ಮೊಟ್ಟಿಗುಳ್ಳೇರು ಪ್ರಸನ್ನಣ್ಣೆ ಅಣ್ಣ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಇರ್ನ ಇಲ್ಲಾಗ ಹಿರೇಗೆ ಸ್ವಾಗತ. ಬಲೆ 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 ಇಲ್ಲೇ ಪನ್ನಗ 3 ವರ್ಷ ಆಂಡ್ರಿ ಒಂದು ಉಂತುಗ ಮುಲ್ತೆ ಸ್ಟಾರ್ಟ್ ಮನ್ಪುಗ ವಾ ಲೊಕೇಶನ್ ಒಂದು ಒಂಜಿ ಊರ್ದ ಪುದರ್ ಪನ್ಪುನಿ ಬಂದ ವಾ ಗ್ರಾಮ ಒಂದು ಕೌಡೂರು ಗ್ರಾಮ. ಕೌಡೂರು ಗ್ರಾಮ ಪನ್ನ ಕೌಡೂರು ಪನ್ಪನ ಪುದರ್ ಬಾರಿ ಫೇಮಸ್ ಪುದರ್ KS ಹೆಗ್ಡೆ ಕೌಡೂರು ಅರ್ನ ನೆಟೆನೆ ಇಲ್ಲಿ ಅಂಚ ಬೊಕ್ಕ ಕೌಡೂರು ಪನ್ನ ಫೇಮಸ್ ಪನ್ನಗ ನೆಟ್ ಶಿಲ್ಪಾ ಶೆಟ್ಟಿನ ಪಪ್ಪನೆಲ್ ಕೌಡೂರು ಮೂಲೆ ನಿಯರ್ ಬೈ ಪಪ್ಪನೆಲ್ ಒಂದು ಊರು ಅಂಚ ಅಂಚ ಇಡೀ ಆಲ್ಮೋಸ್ಟ್ KS ಹೆಗ್ಡೆಗೆ ಕೇಂದ್ರ ಅರ್ನ ಊರು ಕೌಡೂರು ಮಸ್ತ್ ಖುಷಿಯ ಒಂದುಂಡು ಇನಿ ಇರ್ನಂಜಿ ಹೋಮ್ ಟೂರ್ ಮನ್ಪೆರೆ ದಯಪಂಡ ನಮ್ಮ ಜನ್ಮ ತಿಂಗಳು ತುಂಬ ಇರ್ನಂಜಿ ಇಂಟರ್ವ್ಯೂ ನಮ್ಮ ಚಾನಲ್ ಬುಡ್ದಿತ್ತ ಖಂಡಿತ ಮಸ್ತ್ ಆಡಿಯನ್ಸ್ ಕೇಂದ್ರ ಪ್ರಸನ್ನ ಇಲ್ಲದೆ ಎದುರುಕುಲ್ದು ಪಾತೇರಿ ಮಾರ ಅರ್ನ ಇಲ್ಲಿಂದ ತೋಪೈಜರಂದು. ಸೊ ಪ್ರಸನ್ನನ ಕನಸು ಈ ನನಸು ನೇನ್ ತೋಪ ಹೋಗ ಒಂದು ಮೂಲ ಇಲ್ಲಿ ಇತ್ತಂಡೆ ಆ ತೀರೊಂದು ಜಾಗ ದೆತ್ತದು ಕಟ್ಟಿನ ಒಂದು ನಮ್ಮನ ಜಾಗನೇ ನಮ್ಮನ ಜಾಗ ಒಂದು ಅಂಚ ಅದ್ ಬಕ್ಕ ನಂಗೆ ಒಂಚೂರು ಹಳ್ಳಿ ಒಂಚೂರು ಕುಲ್ಲುಗ ಒಂದೊಂಜಿ ಮನಸಾಂಡ್. ಎಸ್ ಒಂಜಿ ರೌಂಡ್ ಜಸ್ಟ್ ತಿರ್ಗಲೆ ಓಡೆ ತೂ ಎರಡಲ್ಲ 360 ಡಿಗ್ರಿ ಗ್ರೀನರಿ ದ ಮಿಡಲ್ ಪ್ರಸನ್ನ ಶೆಟ್ಟಿ ಉಳ್ಳಿ ಅವೊಂಜಿ ಖುಷಿ ಪಂಡ ನಿಕುಲು ಪುಟ್ಟದು ಬೀಳಿತಿನ ಊರ ಒಂದೇ ಇತ್ತೆ ನಮ್ಮ ಪ್ರಸನ್ನ ಇಲ್ಲದ ಎದುರು ಇಲ್ಲದ ಪುದರ್ ನನಸು ಈ ಪುದರ್ ದಾಯಿಗೆ ದಿಯಾರ ನನಸು ದಾದನ ಕೊಂಚ ಮೂಜಿ ಅಕ್ಷರದ ಒಂಜಿ ಪುದರ್ ಬೋಡುತ್ತಾನ ಬೊಕ್ಕ ಒಂಜಿನ ಕಾನ್ಸೆಪ್ಟ್ ನಮ್ಮನೊಂಜಿ ಇಲ್ಲು ಮಲ್ಪುಡು ಒಂಜಿ ಕನತ್ತನ ಏತ್ ವರ್ಷದ ಕನ ಮದಿಮೆ ಇಲ್ಲು ಕಟ್ಟು ನಿಂದು ಪನ್ನಾಗ ಒಂಜಿ ಕಾಲ ಕೂಡುದು ಬರೋಡಿಗೆ ಅಂದ್ ಪನ್ಪೇರು ಮಲ್ಲಕೊಲ್ ಮದಿಮೆ ಅನ್ಬಿಟ್ಟು ಮದಿಮೆ ಅವಡು ಒಂಜಿ ಕನ ಮದಿಮೆ ಬೊಕ್ಕ ಒಂಜಿ ಇಲ್ಲ ಅವಡು ಒಂದು ಕನ ಮದಿಮೆ ಬೊಕ್ಕ ಇಲ್ಲ ಅವಡು ಅಂಚೆ ಕನ ಅಂಚೆ ಎನ್ಮ ವರ್ಷ ಅಂಚೆ ಓಲು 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 ಪೂರ ಅವಂದು ಎಜ್ಜಾಂಡ್ ಕೊಂಚ ಕೊಂಚ ಪುದಾರ್ ಎಂಚದಿ ಕಂದ ಕೊಂಚಿ ಇಂದಾಂಡ್ ಅದಕ್ಕೋಸ್ಕರ ಕನಸು ಒಂದು ನನಸ ಚಾಯ್ಸ್ ಒಂದು ಮಿಸಸ್ ದಾಲ ಪಂಡೆರೆ ಅಮ್ಮದಾಲ ಪಂಡೆರೆ ತಿರೆಗೆ ಹೊಳೆನ ಪುದರ್ ಎನ್ನನೆ ಹೊಳೆನ ಪುದರ್ ನನಸು ಬಂದು ಓಕೆ ಇಲ್ಲಗ್ ಗೇಟ್ ದ ಉಲೈ ಬತ್ತ ಗೇಟ್ ದ ಉಲೈ ಬನ್ನಗನೆ ರೈಟ್ ಸೈಡ್ ಗುವೆಲ್ ಒಂಜಿ ಇಲ್ಲಿಂದ ಪನ್ನೆರ್ದು ಬೊಕ್ಕ ಪರಿಯರೆ ನೀರ್ ಒಂಜಿ ಪ್ರತಿ ಒಂಜಿ ಬೇಲೆಗಳ ನೀರ್ ವ್ಯವಸ್ಥೆ ಬೋಡು ಮೂಲ ಗುವೆಲ್ ಇತ್ತಂಡೆ ಆತ ನಿಕುಲ್ ತೋಡಾಯಿ ನಮ್ಮದು ಇಲ್ಲಗೋಸ್ಕರ ಎಂಚ ಹೊಸಾರ್ ಮಾತ ಎಡ್ಡೆಂಡಿ ನೀರ್ದ ದಾಲ ದೇವ್ರದ ಪ್ರಾಬ್ಲಮ್ ಇಜ್ಜಿ ಇತ್ತಲೊಂಜಿ 10 ಫೀಟ್ ನೀರ್ ಇತ್ತಲುಂಡು ರಿಂಗ್ ಮಿತ್ತಿರ್ದು ಪಾಡಾಯಿನ ತಿರ್ತಿರ್ದೆ ಮಿತ್ ರಿಂಗ್ ಮಾಡ ಒಂದೇ ಕಲ್ಲು ಕಟ್ಟಿಯ ಅಂಚ ಕಲ್ಲದ ಬನ್ನಗ ನೀರ್ ಏತ್ ಬೋಡ್ದುಲ್ಲೆ ನಂಗೆ ಇತ್ತೆ 14 ಫೀಟ್ ಕಲ್ಲುಂಡು ಅವನಾಗ ಕೋಲ್ಡ್ ಉಪ್ಪು ನೀರು ಕರೆಕ್ಟ್ ತಿರ್ತಿರ್ ನೀರ್ ಮತ್ತೆ ನಂಗೆ ಬೆಚ್ಚಪುನು ಹಿಡ್ದು ಬೊಕ್ಕ ನಂಗೆ ಓವು ಕಾಲಾಗ್ಲ ಅರೆಗಾಲ ದಾಲದೊಂದರೆ ನೀರುಂಡು ನೀರ್ದ ಬಾರಿ ಈತೆಗೆ ಬುಡ್ಪಾದೆ ನಮ್ಮಂಜಿ ಹಚ್ಚ ಪಕ್ಕ ಹಂಗುಂಡು ಊರೇಕು ನೀರ್ ಬುಡ್ದುಲ ಊರು ಸೂಪರ್ ನಮ್ಮೈತೆ ಇಲ್ಲಾಗ ಪೋಪಿನ ಹಿಡ್ದುಂಬು ಆ ರೀತಿ ಬನ್ನಗ ಮೂಳ್ ಕುಲ್ದಿತ್ತೇರಿ ಅರ್ನ ಬಗ್ಗೆ ಅಂತ ಬನ್ಲೆ ರಾಕಿ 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 ಬನ್ನಗ
ಫಸ್ಟ್ ಪತತ್ತೆ ಒಂಜಿ 2 ವರ್ಷ ಅನ್ ಪತತ್ತದೆ ಪತರಜಿ ಬಾರಿ ಎಲ್ಲಿ ಎತ್ತಂಡೆ ಮಗಕ್ಕೆ ಬಾರಿ ಮೋಕ್ಯವು ಅಂಚ ಅಂಚ ಬಂದಾಗ ಇತ್ತ ದಿಕ್ಕದಿ ಅಂಚ ಇರ್ನ ಎಡಿಟಿಂಗ್ ಹಿಡ್ದಲ್ಲ ಕಲರಿಂಗ್ ಕೊಡ್ತದಲ್ಲ ಏನು ಲೈಕ್ ಮಾಡ್ಕೊಡಲ್ಲ ಬಾರಿ ಏನದು ಅಂಚ ಎಸ್ ರಾಕಿ ರಾಕಿ ಒಂದು ಪಿರೋದ ನಿಕಲ್ನ ಫ್ಯಾಮಿಲಿ ದುಂಬುದ ಎನ್ನ ದುಂಬುದ ಇಲ್ಲಿ ಎಸ್ ಅಂಚ ಬಲೇಣ ಇನಿ ಇರ್ನ ಇಲ್ಲಿ ಎಂಚೊಂದು ನಮ್ಮ ಆಡಿಯನ್ಸ್ಗೆ ತೋಪವನ ಅಂಚಿನ ಇರ್ನ ಇಲ್ಲ ಗಿರೆಗೆ ಸ್ವಾಗತ ಪ್ರತಿ ಒಂಜಿ ವಿಷಯ ಈರೆ ಪಣ್ಣೊಂದು ಪೋವಡು ನಮ್ಮ ಒಂಜಿ ಎಂಟ್ರೆನ್ಸ್ ಬಾಕಿ ಹಿಡಿದು ಶುರು ಮನ್ಪುಗ ಓವು ಮರ ಪಾರ್ದರ್ ಈ ಡಿಸೈನ್ ಇರ್ನ ಚಾಯ್ಸ್ ಒಂದು ಪೆಲತ್ತ ಚಾಯ್ಸ್ ಏನ ಹೆಂಗ್ ಬಂದಾಗ ಹೆಂಗ್ ಮಸ್ತ್ ಸಿಂಪಲ್ ಆದ ಶೋಕ್ ಬಿಡುತ್ತ ಸಿಂಪಲ್ ಆದ ನಾನು ಮನ್ನ ಬಗ್ಗೆ ಮಸ್ತ್ ಮಲ್ತಂಡ ಐತಲ್ಲ ನಂಗೆ ಐತ ಒಂದು ಗೆಪ್ಪರೆಗೆ ಬಂಗ ದೂಡುಪುರ ನಮ್ಮಂತೆ ದೂಡುಪುರ ಬರ್ಪುಂಡು ನಮ್ಮನ ಯಾಕಂದ್ರೆ ಸಿಂಪಲ್ ಮಂತದ್ದು ಹಿಂಜೆ ಮದ್ದಿನ ಒಂದು ಸರಳ ಮಿಲ್ ನಮ್ಮ ಸುವ ಸೆಕ್ಟರ್ ಇರ್ಬೋದು ಸೆಲೆಕ್ಟ್ ಮಂತಿದ್ರೆ ಮಾರಾಟ ಮಂತ ಕೊಡ್ತೀನಿ ಡಿಸೈನ್ ಪೂರಿ ಕೊಡ್ತಿರ್ತಾರೆ ಇಂಚೆ ನಮಗೆ ಕೊಡ್ದುತ್ತಾ ಈಗ ಆರು ಅರ್ಧನೇ ಚಾಯ್ಸ್ ಇತ್ತು ಯಾನೆ ಮನ್ಪೆ ಒಂಜಿ ಬಂದತ್ತೆ ಅರ್ನಲ್ಲ ಒಕ್ಕ ಯಾನ್ ದಾಲ ಪಾತೆರ ಪೋಯಿಜಿ ಒಕ್ಕ ಆಯ್ ಬೊಕ್ಕ ಫೋಟೋ ಕಡ ಪುಡಿಯರು ಅಂಚಂದ ಹೆಂಗ್ ಮಸ್ತ್ ಖುಷಿ ಒಂಜಿ ಸಿಟ್ ಔಟ್ ಬತ್ತಿನ ಬೆಟ್ಟಿಗೆ ಫಸ್ಟ್ ಒಂಜಿ ಸಿಟ್ ಔಟ್ ಬಯ್ಯದ ಬರ್ತಿಗೆ ಒಂಜಿ ಕುಲ್ದು ಚಾ ಪರಿಯರೆ ಇಂಚ ಅಭ್ಯಾಸ ಉಂಡೆ ಮೂಲ ಬತ್ತು ಕುಲೊಂದು ಚಾ ಕಡಿಮೆ ನಾನು ಬಾರಿ ಕಮ್ಮಿ ಲಾಕ್ಡೌನ್ ಕುಲ್ದೆ ಇಲ್ಲಡು ಬಯ್ಯಾಡು ಪುರ ಬೊಕ್ಕ ಬಾರಿ ಕಡಿಮೆ ಕುಲ್ಲುನ್ ಎಸ್ ಬೆಲ್ಲ ಪಾಡ್ಗೆನೆ ಬಲ್ಲೆ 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 ಹಾಯ್ ಬನ್ನಿ ಬಾರ್ ಹಾಯ್ ಬನ್ನಿ ಬರ್ತ ಹಾಯ್ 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 ಥರ್ಡ್ ಸ್ಟ್ಯಾಂಡರ್ಡ್ ಇತ್ತೆ ಬತ್ತೀನಿ ಸ್ಕೂಲ್ ಹಿಡ್ದುತ್ತೆ ನನ್ನ ಸ್ಟಾರ್ಟ್ ಆಂಡ್ ವರ್ಕ್ ಪೋಲೆ ಒಂದು ಹಾಲ್ ಅಂಚ ದೇವರನ ಮೂಲೆ ನಮ್ಮ ಮಂತ ದೇವರನ ಒಂದು ಮಂತ್ ನೆಟ್ಟೆ ఒక ದೇವರನ ಕೋಣೆನ ಸಪರೇಟ್ ಮಂತಜ ಅಂಚ ಒಂಜಿ ನಮ್ಮ ಪ್ಲಾನ್ ಆದತ್ತ ಅವ್ರು ಒಂಜಿ ಸ್ಟೋರಿ ಬಂದಾಗ ಪ್ಲಾನ್ ಆದಾಗ ನಮ್ಮನ ಡ್ರಾಮಾದ ವಿಸಿಟ್ ದೇವರನ ಕೋಣೆದ ಮಂಡಿಡ ಇಜ್ಜಿ ಇತ್ತಂಡು ಬೊಕ್ಕದೊಂಜಿ ಬೊಕ್ಕ ಏನು ಹಾಲ್ ಆಗ್ಗೆಲಾಗತ್ತೊಂಡು ಐಟೆ ಮನ್ಪುಗ ಅಂದು ಇತ್ತೆ ಅಂಚೆನೆದಿ ಇದು ಐಕೊಂಜಿ ಬಂತದ್ದು ಬೇಸ್ ಕೊಡ್ದು ಅವೇನು ಮಂತೀನಿ 5 ಫೀಟ್ ಒಂಜಿ ಮಂಟಪ ಬಂತದ್ದು ಅಂಚೆ ಮಲ್ತೀನಿ ಸೀಲಿಂಗ್ ಮಾತ ಮತ್ತ ಒಂಜಿ ಇತ್ತದ ಒಂದು ತೂದೆ ನಮ್ಮ ಆ ಹೂ ಆಗಲು 4 ಐಟಮ್ ಕಡಪುಡಿ ಏನ್ ಮನ ಒಂಚೂರು ಇಂಚೆ ಬರ್ತದೆ ಸಿಂಪಲ್ ದಿಪ್ಪಡು ಅಂಚ ಅದಾಗ ಲಾಕ್ಡೌನ್ ಟೈಮು ಬಜೆಟ್ ಒಂದಿತ್ತು ಒಂದು ಕಮೆಂಟ್ ಇಂಚೆ ಬರ್ಪನ್ ಮನ್ನಾಗ ಪ್ರಸನ್ನೀರ್ ಬೋರ ಫಾಶನ್ ಇತ್ತೆ ಸುಮಾರು ಜನ ವಿಡಿಯೋ ತೋಯಿನಕ್ಲಿಗೆ ಒಂಜಿ ಪನ್ವೇರಿ ಬನ್ನ ಪ್ರಸನ್ನ ಶೆಟ್ಟಿ ಕಾಸು ಎಂಚ ಬತ್ತನ ಪ್ರಸನ್ನ ಶೆಟ್ಟಿ ಇನಿ ಕೋಡೇರ್ದಿಂಚ ಈ ಫೀಲ್ಡ್ ಉಡುಪು ನತ್ತು ಲೋನ್ ಉಂಡು ಒಂಜಿ ಎತ್ತೋ ವರ್ಷದಿಂಚ ಬೆನ್ನಂದುಲ್ಲೇರು ಮೇಕಪ್ ಆರ್ಟಿಸ್ಟ್ ಅದು ಸುಮಾರು ಎಲ್ಲೆಲ್ಲ ನಿಕುಲೆ ಎಂಗನ ಬೊಂಬಾಟ್ ಸಿನಿಮಾ ಪ್ರಸನ್ನ ಶೆಟ್ಟಿ ಬೈಲೂರು ಬೊಂಬಾಟ್ ಸಿನಿಮಾ ಇಂಟರ್ವ್ಯೂ ಒಂದು ಹಾಕಿಯಾರಂಡ ಅರ್ನ ಇಡೀ ಜೀವನದ ಚರಿತ್ರೆ ಬರ್ಪುನ ಒಂಜಿ ವಿಡಿಯೋ ಮಸ್ತ್ ಜನ ಬಂದಿರವೆ ಅವು ವಿಡಿಯೋ ತೂದಣ್ಣದೆ ಮಸ್ತ್ ಜನ ಬಂಡೇರ್ ಈರೋ ವಿಡಿಯೋ ಪಣ್ಣದಿತ್ತಾರೆ ಇರ್ನ ಸ್ಟೋರಿನ ಪೂರ ಮಸ್ತ್ ಜನ ಬಂದಿತ್ತಾರೆ ಇಂದ ಮಸ್ತ್ ರೆಸ್ಪಾನ್ಸ್ ಎಂಕಲು ಒಂದಿರ್ತದೆ ಇರ್ನ ಇಂಟರ್ವ್ಯೂ ಇರ್ತದೆ ಒಂದು ಪೂರ ಬಂದಿರತ್ತೆ ಇರೋ ಸ್ಟೋರಿ ಪೂರ ಬಂದದ ಮಸ್ತ್ ಜನ ರೆಸ್ಪಾನ್ಸ್ ಬೈದು ನಾವು ಫುಲ್ ಜನಕ್ಕೆ ಅವೇನೆ ಬನ್ಪಿನಿ ದೂರರ್ದು ವರಿ ಅಂತ ಉನ್ನಗ ರಪ್ಪ ಡಿಸೈಡ್ ಮನ್ಪುನತ್ತು ದುದಾನೆ ಈತ ಮಲ್ಲ ಪಾಶ್ ಇಲ್ಲ ಅಂಚ ಬತ್ತನೆ ಇಂಚ ಬತ್ತನೆ ಐತ ಪಿರೋದು ಬಂಗ ಗೊತ್ತಿಪ್ಪಡ ಆ ಬಂಗ ಗೊತ್ತವಡ ಆ ಇಂಟರ್ವ್ಯೂ ಹೋದ ತೂಲೆ ಆ ಬಂಗದ ಒಟ್ಟಿಗೆ ಬಂಗಕ್ಕೆ ಜನಕುಲು ಕೊಡ್ತಿನ ಪ್ರೀತಿ ಮೂಲೆ ತೋಜ ಒಂದುಂಡು ಒಂಜಂಜ ಪನುಲೆ ಅಣ್ಣ ಬಾರಿ ಪೊರ್ಲುದ ಒಂಜಿ ಚಿತ್ರ ಒರಿಜಿನಲ್ ಫೋಟೋದ ರೀತಿ ತಗೊಂಡು ಅಣ್ಣ ನಿಜವಾದ ಕೈಟ್ ಬಿಡ್ಪದಿನ ಒಂದು ನಮ್ಮ ಊರ್ದ ಜವನೇರ್ ನಮ್ಮನ್ನ ಇಲ್ಲಲ್ಪದನೆ ಬಾನಾಲ್ ಫ್ರೆಂಡ್ಸ್ ಬಂದೆ ಹೆಂಗ್ ಆಕ್ಚುಲಿ ಗೊತ್ತದ ನಮ್ಮ ಮೊನ್ನೆ ಫಸ್ಟ್ ಗಿರ್ಗಿಡ್ ದಿಗಿನದ ಅವಾರ್ಡ್ ಅಪಗ ನಮ್ಮನ ಗಣೇಶೋತ್ಸವದಲ್ಪ ನಮ್ಗೆ ಸನ್ಮಾನ ಮಂತತ್ತೇರು ಸಮಿತಿದ ಲೆಕ್ಕೊಡು ಊರ್ದಾಕಲು ಸನ್ಮಾನ ಮಂತನಾಗ ಐದು ಪಕ್ಕ ಕೂಡ ಗುಲುಂತ ಇರ ಕೊಡೆಂಗಲ್ ಬಾನಾಲ್ ಫ್ರೆಂಡ್ಸ್ ಆಗಲ್ಲ ನಾನು ತೂನಾಗ ಹಿಂಗ ಬಾರಿ ಖುಷಿ ಏನೋ ಬಂದಾಗ ಸೇಮ್ ಯಾನೆ ಅವ್ರು ಒಂದು ಡೀಟೇಲಿಂಗ್ ತೂವಲ್ಲಿ ಪ್ರತಿ ಒಂಜಿ ಕೂಲಿ ಗ್ಯಾಪ್ ಉಂಡು ಅನ್ಪುನಾತಲ್ಲ ಬಾರಿ ಡೀಟೇಲಿಂಗ್ ಪೂರ ಬೆಳ್ತಂಗಡಿದಾರಿ ನಾಗಿ ಕೋಬ್ರ ಕುಜಿರೆ ಬಂಡದು ಬಾರಿ ಬೋರ್ಲದ ಒಂಜಿ ಆಲ್ಟ್ ಬೆಳ್ತಂಗಡಿದಾರ ಅಂಚಿನ ಪೆನ್ಸಿಲ್ ಆಲ್ಟ್ ಎಲ್ಲ ಮುಲ್ಪೊಂಡು ಒಂದು ಲಂಚಿನ ಒಂದು ಪಡುಬಿದ್ರದೆ ಅಂತ ಕೊಡ್ತೇನೆ ಒಂದು ನಮ್ಮ ಸ್ಪೆಷಲ್ ಸರ್ಕಸ್ ಪಿಕ್ಚರ್ ಮುರಣಿ ನೆಕ್ ಪೋಯಿನ ಇರು ಎಸ್ ಮೂಲ್ತು ಒಂದು ಪುಲಿ ಬೆಸ್ಟ್ ಡೈಲಾಗ್ ರೈಟರ್ ಅವಾರ್ಡ್ ಮೂಲ ತೋಜ ಒಂದು ಮಿತ್ತಿದ ಫಿಲ್ಮ್ ದಲ್ಲ ಒಂಜಿ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಬೊಕ ನೀ ಮೇಡ್ ಫಸ್ಟ್ ಇಯರ್ ನಮ್ಮ ಗಿರಿಗಿಟ್ಟಿಗೆ ತಿಗಿತಿನ ಅಂಚೆ ಆಯ್ತು ಬರಿಟೆ 100 ಡೇಸ್ ಒಂಜಿ ಇಂದುಲ ಉಂಡು ಎಸ್ ಮೂಲೊಂಜಿ ರೇರೆಸ್ಟ್ ಒಂಜಿ ಫೋಟೋ ತೂವಲಿ ಬಹುಶಃ ಆ ಸೋಷಿಯಲ್ ಮೀಡಿಯಾಡ್ಲ ಯಾನ್ ತೂತಿಚ್ಚಿ ಪ್ರಸನ್ನ ಶೆಟ್ರ್ ಮದಿಮೆ ಅನಗ ಎಂಚೆರ್ತಿರು
ಸೊ ಪನ್ಲೆ ಈ ದಿನತ ನೆನಪು ಮನ್ಪುನಿ ಪಂದ ಈ ಕ್ಷಣ ಐತೆ ಮಿಸ್ಸಸ್ ಇಜ್ಜಿರ ಜಾಬ್ಗೆ ಬೋತೀರ ಜಾಬ್ ಹೋಗ್ತಾರೆ ಎಂಜ ಮನ್ಪಾರ ಈ ಕ್ಷಣಟ್ ಎಂಚ ಎತ್ತನು ಮಸ್ತ್ ಎಂಕ್ ಸುರುಕಾದ ಎಂಕ್ ಎನ್ನ ಈ ಫೀಲ್ಡ್ಗೆ ಅಲ್ಲ ಫುಲ್ ಸಪೋರ್ಟ್ ಬೊಡೆ ದಿನ ಸಪೋರ್ಟ್ ಅರ್ಧಾಂಗಿನ ಅಂಚ ದಾಲ ಅವು ಬೊಚ್ಚಿ ದಾಲ ಹಚ್ಚಿ ಫುಲ್ ಸಪೋರ್ಟ್ ಅಂಚ ಅದು ನಮಕೊಂದು ಪೂರ ಇದು ಪೂರ ಒಂಜಿ ಮನ್ಪರೆ ಒಂಜಿ ಪನ್ನ ದಾದ ಪನ್ನಗ ಅವು ಆಗಲೇ ಒಂಜಿ ಮನಸ್ಸು ಪೂಜಿ ಅಂಚ ದಾಲಜಿ ನಮ್ಮ ಮನ್ಪುನ ಬೇಲೆಗೆ ಫುಲ್ ಸಪೋರ್ಟ್ ಅಂಚ ಅದೊಂಜಿ ನಮ್ಗೆ ದುಂಪುವರೆ ಆಪುಂಡು ಎಡ್ಡೆ ಮನ್ಪುಗವ ಅಂಚನೆ ಮುಲ್ಲು ಅಂಜಿ ನಂಜಿ ಅಭಿನಂದನ ಪತ್ರ ಉಂಡು ವಿಶೇಷವಾಗಿ ಅಭಿನಂದನ ಪತ್ರದ ಬಗ್ಗೆ ಪನ್ನಡಾಪುಂಡು ಒಂದು ಯಾನ್ ಬಾಳೆಹೊನ್ನೂರುಡು ಅಂದೆ ಬಾಳೆಹೊನ್ನೂರು ಬೋದುತ್ತೆ ತುಲಿ ಅಗೊಲೊಂಜಿ ಮಲ್ದಿನ ತುಲಿ ಈತ್ ಶೋಕದ ವಿವರಣೆ ತುಳುನಾಡಿನ ಮಣ್ಣನ್ನು ಮೆಟ್ಟಿ ಕಲಾವಿದರ ಕತೆಗಾರರ ಮಾತುಗಾರ ಉತ್ತಮ ಸಂಭಾಷಣೆ ಬರಹಗಾರ ಹೇಳಲು ಹೋದರೆ ಹಲವಾರು ಸಾಧನೆಗಳ ಪಟ್ಟಿ ನಮ್ಮ ಹೆಮ್ಮಿ ಬೈಲೂರು ಪ್ರಸನ್ನ ಶೆಟ್ಟಿ ಪ್ರಾಸದ ಒಟ್ಟಿಗೆ ಸ್ನೇಹಜೀವಿ ರಂಗಭೂಮಿ ಬದುಕು ಬಣ್ಣಿಸಲಾಗದ ಒಂದು ಮಲ್ಲಿಗೆಯ ಹೂವಿನ ಅಟ್ಟಿ ಚಿತ್ರರಂಗದ ರಂಗಭೂಮಿ ಆಗಲಿ ಇದರಿಂದ ಇನ್ನೂ ಗಟ್ಟಿ ಕನ್ನಡ ಚಿತ್ರರಂಗಕ್ಕೂ ಬರಲಿ ಇವರ ಹೊಸ ಹೊಸ ಆವಿಷ್ಕಾರಗಳು ಹುಟ್ಟಿ ಪ್ರಶಸ್ತಿಗಳು ಹುಡುಕಿಕೊಂಡು ಬರಲಿ ಇವರ ಬದುಕಿನ ಕದವ ತಟ್ಟಿ ಎಂದು ಶುಭ ಹಾರೈಸುವ ಬಾಳೆಹೊನ್ನೂರಿನ ಕಲಾಭಿಮಾನಿಗಳು. ಒಂದು ಬಾಳೆಹೊನ್ನೂರು ಒಂಜಿ ಊರು ಅಂದ್ರೆ ಶಿವಮೊಗ್ಗದ ಅವ್ರ ಮನೋಜ್ ಕುಮಾರ್ ಪಂಪನೊಂಜಿ ಭಾರಿ ಮಲ್ಲೊಂಜಿ ಆತ್ಮೀಯ ಮಲ್ಲ ಎನ್ನ ಅಭಿಮಾನಿ ತುಳುತ್ತಾನೆ ಅವರು ಪ್ರತಿ ಇಂಕ್ ಸಾಧಾರಣ ಅರ್ನಲ ಎನ್ನಲ ರಿಲೇಷನ್ ಏಪ ಪನ್ನೊಂಜಿ 10-12 ವರ್ಷದ ರಿಲೇಷನ್ 6 ಇಂಚ ಪನ್ನಗ ಪ್ರತಿ ಒಂಜಿ ಯಾರಿಗೂ ಫಸ್ಟ್ ಫೋನ್ ಮಾಡ್ತಾನೆ ಇಂಕ ಇಂಚ ಒಂಜಿ ಸ್ಕಿಟ್ ಆವಡು ಪ್ರಸನ್ನ ಸ್ಕಿಟ್ ಆವಡು ಒಂದು ಯಾನು ಶಾರದೋತ್ಸವ ಮಾಡಕನ್ನ ಅಲ್ಪದ ಆ ಏರಿಯಡು ಆರ್ ಜೇಸಿಡ್ ಇಲ್ಲರು ಆ ಏರಿಯಡ್ ಅರ್ನ ಪ್ರತಿ ಒಂಜಿ ಇತ್ತಿನ ಫಂಕ್ಷನ್ ಅಂತ ಇಂಕ್ ಮನ್ಪೇರು ಫೋನ್ ಮನ್ಪೇರು ಒಂಜಿ ಶಾರದ ಪೂಜೆ ಐಕ್ ಫಸ್ಟ್ ಡ್ರಾಮದ ಅಲ್ಪ ಒಂದು ಸನ್ಮಾನ ಮಂತೇರ ಫಸ್ಟ್ ಡ್ರಾಮಾ ಸ್ಟಾರ್ಟ್ ಆನಾಗ ಡ್ರಾಮಾ ಎಂಡ್ ಆಯ್ಬೇಕು ಒಂಜಿ ಸೀನ್ ಉಂತಾದ ಒಂದೇನು ಸನ್ಮಾನ ಪತ್ರ ಅಂತ ಕೊರಿಯರು ಒಂದು ಈತ್ ಮಂತದ ಫೋಟೋಗುಲ್ಲ ಒಂದು ಮಂತದ ಕೊರಿಯರು ಒಂದೊಂದು ಏತು ಮದ ಅಭಿಮಾನ ಬಂದು ನೆಟ್ಟು ಗೊತ್ತು ಮಸ್ತ್ ಘೋಷಿತ ವಿಷಯ ಒಂದೊಂದು ಪ್ರಸನ್ನ ಶೆಟ್ರನ್ ಜನಕುಲು ರಂಗಭೂಮಿ ಗುರುತಿಸೋಡಾಂಡ ಒಂಜಿ ಅರೆಗೆ ಒಂಜಿ ಟೈಟಲ್ ಉಂಡು ತೆಂಚ ನವೀನ್ ಡಿ ಪಾಟೀಲ್ಗೆ ಕುಸಲ್ ದರಸೆ ಅರವಿಂದ್ ಬೋಳರ್ಗ್ ನಮ್ಮ ತುಳುನಾಡ ಮಾಣಿಕ್ಯ ಅಂದೊಂಚ್ ಉಂಡ ನಂಚನೆ ಪ್ರಸನ್ನ ಶೆಟ್ಟಿ ಬೈಲೇರಿಗೆ ಮೂಲುಂಡು ಪುದರ್ ತೆಲಿಕೆದ ಅರಸೆ ವನ್ಪಿನ ಒಂದು ಕೊರ್ತಿನ ದಿನ ನೆನಪು ಮಂತನೊಲ್ಲಿಯ ಖಂಡಿತವಲ್ಲ ಪ್ರೀಶಿಯಸ್ ಒಂದು ಪನೊಲ್ಲಿ ಬಾರಿ ಅಮೂಲ್ಯವಾಯಿ ನಂಚಿನಂಜಿ ಕರೆಕ್ಟ್ ಒಂದೊಂದು ಎಂಕ್ ಕೊರ್ತೀನಿ ಬಂದಾಗ ನಮ್ಮ ಕಾಪು ಫ್ರೆಂಡ್ಸ್ ನಮ್ಮ ಸುರೂತ ವರ್ಷ ಯಾನು ಬಲೆ ತೆಲಿಪಾಲೆಡ್ ವಿನ್ ಆದ 2013 ಅಕ್ಟೋಬರ್ ತಿಂಗಳದಾನೆ ಇಂಕ್ ಕೊಡ್ತೀನಿ ಒಂದು ಕಾಪು ಫ್ರೆಂಡ್ಸ್ ತಗಲು ಐಟ್ ಹರೀಶ್ ಬೊಕ್ಕ ವಿನೋದ್ ಬಂದಿತ್ತೆ ಪೂರ ಕಾಪುದಗಲು ಒಟ್ಟಾದೊಂದೊಂಜಿ ಎಂಕ್ ಬಿರುದು ಕೊಡ್ತಾರೆ ಕಾಪುದ ಊರು ಹೊಡೆದೊಂದು ಇರ್ನ ಪುದರದ ಒಟ್ಟಿಗೆ ಒಂಜಿ ಟೈಟಲ್ ಉಪ್ಪುನಿ ಒಂದು ತೆಲಿಕೆದ ಅರಸೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಹೋಮ್ ಟೂರ್ ಕಂಟಿನ್ಯೂ ಮನ್ಪುಗ ಬಲೆ ಒಂದು ನಡುತ ಕೋಣೆ ವನಸ್ ಮನ್ಪು ನಂಚಿನ ಜಾಗ ಡೈನಿಂಗ್ ರೂಮ್ ಬಕ್ಕೊಂದೊಂಜಿ ರೂಮ್ ನಮ್ಮ ಸ್ಪೆಷಲ್ ನಾಲಜಿ ಮಾಮೂಲಿ ಅದು ಗ್ರೌಂಡ್ ಫ್ಲೋರ್ ಒಂಜಿ ಬೆಡ್ರೂಮ್ ಸಿಂಗಲ್ ಬೆಡ್ರೂಮ್ ಒಂಜಿ ಏರು ಅಂಚಿನ ಮೂಲೊಂಜಿ ವಾಶ್ರೂಮ್ ಉಂಡು ಮೂಲೊಂಜಿ ಅಟಿಲ್ದ ಕೋಣೆ ಉಂಡು ಬಲೆ ಒಂಜಾತ್ ವಸ್ತುಲ ದೀತಿನವಲು ಉಂಡು ದೇಮಂತ ಎಲ್ಲ ಬೇಜಾರು ಮನ್ಪೊರ್ಚಿ ದೇವಣ್ಣ ಪ್ರಸನ್ನ ಇಂಚಿನ ಒಂಜಿ ವಿಡಿಯೋ ಮನ್ಪೇರ ಉಂಡು ನೆಂಕುಲು ಪಂಡದು ಮನ್ಪದಿನತ್ತು ನೆಂಕುಲು ಒಂಜಿ ಬೇತ ವಿಚಾರಕ್ಕೆ ಬರ್ತೀನಿ ಸಡನ್ ಅದ್ ಕೇನುಗ ಅಂದ್ ಪ್ರಸನ್ನನ ಅಮ್ಮ ಮೂಲುಲ್ಲಿರು ಅಮ್ಮ ನಮಸ್ಕಾರ ಎಂಚೊಲ್ಲರ ಇರ್ನ ಮಗೆ ಸಿನಿಮಾ ರಂಗ ಅವಡು ನಾಟಕ ರಂಗ ಒಂಜಿ ಪುದರ್ ಉಂಡು ಏತು ಖುಷಿ ಉಂಡು ನಮ್ಮ ಖುಷಿ ಉಂಡು ದೇವರಾತ್ ಕೊಣಪಯ್ಯರಾಯನ ಎದುರು ಕೊಣಪಯ್ಯರ ಸಂತೋಷ ಎಲ್ಲಿ ಜೋಕುಲು ಹಿಡಿದಲ ದಾದ ಒಂಜಿ ಕಲೆತ ಒಂದು ಇತ್ತನ ಮೇರೆಗೆ ದುಂಬೆ ಆ ಶಾಲೆ ಹೋನಾಗ ನಾಟಕ ಆಯ್ತು ನಿಕ್ ಮತ ಹೋಯ್ತು ಇರಪ್ಪ ಗೋಲ ಬುರ್ಚಿ ಅಂಚಿನದಲ್ಲ ಬಂತು ಜಪ್ಪ ಎಡ್ಡ ಬೇರೆ ಸಾಲ ಕೊಡ್ತಾರೆ ಅನ್ನಂದೆ ಎನ್ನ ಮಲ್ಲ ಮಗೆಲ್ಲ ಅವೇ ಒಂದೆಟ್ಟು ಇತ್ತು ಶಾಲೆಗೆ ಹೋನಾಗ ಶುರು ಆತಲ್ಲ ಹೋಗಿ ಖುಷಿ ಉಂಡಿ ನೆಟ ಏತ್ ರೂಮ್ ಉಂಡಿ ಅಣ್ಣ ನೆಟ್ ರೆಡ್ ರೂಮು ಒಂದು ಪಾರ್ಥನ ರೂಮ್ ಮತ್ತೆ 50 ಗೆಸ್ಟ್ ಬರ್ತಾರೆ ಮಿತ್ತ ಸೈಡ್ ಒಂಜಿ ಬೆಡ್ರೂಮ್ ಉಂಡು ಅಟ್ಯಾಚ್ ವಿತ್ ಟಾಯ್ಲೆಟ್ ಬಾತ್ರೂಮ್ ಒಂದು ಪಿದಾಯಿಗೆ ಡೆಂಗು ಸ್ಕ್ರಿಪ್ಟ್ ವರ್ಕ್ ನೆಟೆ ಮಂತಂದವರು
ನೆಟ ಮಲ್ಪ ಪಿದಾಯ್ ಮಂತಂತ ಒಂದೊಂದು ಪಿದಾಯ್ ಪ್ರಸನ್ನ ಇಲ್ಲು ಕಟ್ಟುನ ಅಂತ ಪನ್ಪಿನ ಏತ್ ಚಾಲೆಂಜಿಂಗ್ ಆದಿತ್ತು ಇದೆ ಇಲ್ಲು ಕಟ್ಟುನ ಒರಿ ಕಲಾವಿದೆ ಅದು ಕೆಲವರ ಬೇಲೆಪ್ಪುಂಡು ಕೆಲವರ ಬೇಲೆಪ್ಪುಜಿ ಕೆಲವರ ನಾಟಕ ಒಪ್ಪುಂಡು ಕೆಲವರ ನಾಟಕ ಉಪ್ಪುಜಿ ಇಲ್ಲು ಕಟ್ಟುನ ಬಂದಾಗ ನಮ್ಮೊಂಜಿ ಒಂಜಿ ಎನ್ನಿನ ಅಮೌಂಟ್ ಪಿದರ್ದುಪ್ಪು ಆ ಅಮೌಂಟ್ ಓಲ ಬೇಲೆ ಮುಗಿಪೇರೆ ಸಾಧ್ಯಜಿ ಎಂಚ ಇತ್ತಂಡು ಅಷ್ಟಿಗೆ ನಮ್ಮನ್ನಾಗ ಇಲ್ಲು ಕಟ್ನಾಗ ಒಡೆ ಮುಟ್ಟ ಖುಷಿ ಆಪನ್ ಮನ್ನಾಗ ಇರ ಸ್ಲ್ಯಾಬ್ ಅದು ಫಸ್ಟ್ ಫ್ಲೋರ್ ಆನ ಮುಟ್ಲ ಖುಷಿ ಟೆಪ್ಪು ನಮ್ಮ ಲಾಸ್ಟ್ ಗಿರಿ ಟೈಲ್ಸ್ ಮಾಡ್ರೆ ಅದು ಲಾಸ್ಟ್ ಪೊಸಿಷನ್ ಅನ್ನಗ ಕಂಪೌಂಡ್ ಅನ್ನಗ ಅದು ಒಟ್ಟು ಮೂಲ ತಿಗಲೆ ನನ್ ಪರ ಶುರುವಾಪುಂಡು ಪನ್ನ ಯಾವ ಜೀರಿಗೆ ಎತ್ತು ಇತ್ತನ ಫಿನಿಶಿಂಗ್ ಸ್ಟೇಜ್ ಡೇ ಕಾಸು ಹೋಪುಂಡು ಇರು ಎನ್ನ ದಿನ ಬಜೆಟ್ ಮುಗಿದಾರ ಇಲ್ಲ ಜಾಸ್ತಿ ಆಯ್ತು ಹೆಚ್ಚು ನಾನು ಒಟ್ಟು ಕೊಂಜಿ 25 ಲಕ್ಷ ಇಲ್ಲ ಅವಡೊಂದು ಇಡೆ ಇದ್ದಾಯಿದ್ದೀನಿ ಅವು ಆಯ್ಜಿ ಅವು ಜಾಸ್ತಿ ಅನ್ಕೊಂಡು ಅವು ಒಂದು ಪುರಾಣನೇ ಜಾಸ್ತಿ ಅದು ಫೋನ್ ఒక ఎన్నిన టైం ఉడు కళ్ళు మన్ను పుర దిగదన ఇరేగి ಒಂಜಿ ಎಂಕನ ನಿಜವಾದ ಬನ್ನಡುಂದ ದೇವರ್ನ ದಯ ಏನ ಓಲ್ಲ ಸ್ಟ್ರಕ್ ಆತಜಿ ಯಾನೊಂಜಿ ಇಲ್ಲು ಅವಂದು ಉಪ್ಪನಗ ಇಂಚೆನವರ ಮನಸ್ಸಿಡೇನೆ ಏನೊಂಜಿ ಇಲ್ಲು ಪೊರ್ಲುಡು ಆಂಡ ಇಲ್ಲು ഞാനൊഞ്ചി ഇല്ലൊക്കെയിൽന്നാണ് ഞാൻ കട്ടിയിൽ തന്നെ ആട്ട മನ್ಪೆ ಎನ್ನದಿತ್ತೆ ಅವು ದಾದಂದು ಗೊತ್ತುಜ್ಜಿ ಓಲ್ಲ ಕಟೀಲ್ ದಪ್ಪನ ದಯನಂದು ಗೊತ್ತುಜ್ಜಿ ಒಂಜಿ ಚೂರು ಸ್ಟ್ರಕ್ ಆತಜಿ ಓಲ್ಲ ಒಂಜಿ ಖುಷಿ ಪ್ರತಿ ಒಂಜಿ ಸ್ಟೆಪ್ಲ ಪನ್ನಗ ಇರು ಲಾಕ್ಡೌನ್ ಟೈಮ್ ನಮ್ಮನ್ನ ಇಲ್ಲ ಅಂತಂಡು ಎರೆಗಳ ಬರ್ರೆಜ್ಜಿ ಒಂಜಿ ಊರು 10 ಗಂಟೆ ಮುಗಿಬೋಡು ಊಲ 10 ಗಂಟೆ ಮುಗಿಯೋಡು ಆಂಡ ಆ ಟೈಮ್ ಉಳ್ಳೊಂಡದೆ ನಮ್ಮನ ಬೇಲೆ ಆತನು ನಮ್ಮ ಮೂಲ ಬೇಲೆ ಒಂದು ಮೂಲ ಇತ್ತ ಲಾಕ್ಡೌನ್ ಪೂರ ಬಾರಿ ಎಡ್ಡೆ ನೆಟ್ಟೆ ಪೂರ ಆತ ಒಂಜಿ ಪನ್ಪಿನಿ ಇಲ್ಲು ಕಟ್ಟುನಕ್ಲೆಗ್ ಮಲ್ಲ ಪ್ರಾಬ್ಲಮ್ ಎಂಜಿನ ಬರ್ಪಿನಿ ಪನ್ನಾಗ ಒಂಜಿ ಕಲ್ಲು ದಿಕ್ಕುಜಿ ಒಂಜಿ ಮಣ್ಣು ದಿಕ್ಕುಜಿ ಒಂಜಿ ಲೇಬರ್ ದಿಕ್ಕುಜಿ ಲೇಬರ್ ಅವಳ ಲಾಕ್ಡೌನ್ ಟೈಮ್ ನರ ಪೂರಿ ತಿರ್ಗೊಂದಿಜ್ಜಿ ಸಾಧ್ಯ ಎಂಚ ಕನ್ನತಾರ ಬೇಲೆಗೆ ಜನ ಒಂಜಿನ ನಮ್ಮ ಅಭಿಮಾನ ಗುರುತ ಬರೀ ಪೇಂಟರ್ ನಕಲ ಪೂರ ಪಾಡದು ಪೂರ ಒಂಜಿ ಪ್ರೀತಿ ಸಪೋರ್ಟ್ ಇರೇತಿ ಎನ್ನ ಇನ್ನೋಟೇಷನ್ ಪೆಂಟ್ ಆತನೆ ದುಂಪಪುರ ಪಾಡ್ದೆ ಒಂಜಿ ಒಣಾಸ್ ಒಂಜಿ 1,500 ಒಣಾಸ್ ದುಂಪಪುರ ಪಾಡ್ದೆ ಯಕ್ಷಗಾನ ಇನ್ನೋಟೇಷನ್ ಪ್ರಿಂಟ್ ಆತನು ಮೇ 1 ಬೊಕದ ಪ್ರಿಂಟ್ ಆತನು ಮೂಲ ಲಾಕ್ಡೌನ್ ಆತಿ ಮೇ 10 ಮಾರ್ಚ್ 10 ಓಪನ್ ಆಯ್ ಜಾತಿ ಗುಡ್ಲ ತಗಲೆಲ್ಲ ಅಂಚಿ ಬರ್ರೆ ಬಿಡ್ಜೀರು ಬೊಕ್ಕ ಆಂಡಲ ಇಂಚ ಮಲ್ತೆ ಬನ್ನಗ ಇಲ್ಲೊಕ್ಕಿಲ್ಗ 300 ಜನ ಮಲ್ತೆ ಬಗೆ ದುಮ್ನಾನಿ 125 ಜನ ಆ ಟೈಪ್ ಮಲ್ತೆ ಇಲ್ಲೊಕ್ಕಿಲ್ದ ಪ್ರೊಸೆಸ್ ಪೂರ ದುಮ್ನಾನಿ ಮುಗಿತೀನಿ ಒಂಜೇ ದಿನ ಅವು ಬೇಗ 7 ಗಂಟೆಗೆ ಒನಸ್ ಪೂರ ಪೋಪುನಗಲೇ ಪೋಲ್ ನೆಟ್ಟೆ ఒక ಫ್ಯಾಮಿಲಿ ಪೂರ ಆನಿ ಬಂಡದೆ ಮನದಾನಿ ಪೂರ ಫ್ರೆಂಡ್ಸ್ಗೆ 7 ಎನ್ಮ 30 ಜನ ಎನ್ಮೋರ್ದು ವರ್ಮ 30 ಜನ ಟೈಮ್ ಕೊರ್ದು ಎಂಚ ಡಿಸಿ ಬಂದಿತ್ತೇರ್ ಈತೇರ್ ದೀತ ಗಂಟೆ ಉಂಡ ಜನ ಬತ್ತು ಓಡ ವರ್ಮೋರ್ದು 15 30 4 5 ಅಂಚಾದಾನ 12 ಗಂಟೆ ಕ್ಲೋಸ್ ಎನ್ನ ಪೂರ ಟಿಫಿನ್ ಕ್ಲೋಸ್ ಮಲ್ದೆ ಪೂರ ಅಂಚಾದ ಕೆಲವು ನೆಟ್ಟದಕಲೆ ಬರ್ರೆ ಬಕ್ಕ ಪೋಯರ್ಸ್ ಬಕ್ಕ ಯಕ್ಷಗಾನ ಮಲ್ತೆ ಬಕ್ಕದಾಗಲಿ ಮಾತಿರಲ್ಲ ಇನ್ವೈಟ್ ಮಲ್ತೆ ನಮೈತಂಜಿ ವಿಶೇಷ ಜಾಗೆ ಉಲ್ಲ ಈ ಒಂಜಿ ಜಾಗೆ ತೂನಾಗ ಲಾಸ್ಟ್ ಟೈಮ್ ಇಂಟರ್ವ್ಯೂ ಮನ್ಪುನಗಿರ ಒಂಜಿ ಪಂತಿನ ನೆನೆ ಬರೋಂದು ಗಿರ್ಗಿಟ್ ರೂಪೇಶ್ ಬತ್ತದ ಕುಲ್ದು ಸ್ಕ್ರಿಪ್ಟ್ ಬರೀತಿನ ಜಾಗೆ ಪಂಡ ತಿರ್ತುಂದು ತೋಪದಿತ್ತ ಮುಲ್ತ ನೆನೆಪುಲ್ದಲ್ಲ ಪನೋಲಿಯ ನೆಟೆ ಎಂಕುಲು ನೆಟೆ ಬಯ್ಯದನ ನೆಟೆ ಬರ್ಪ ಐದು ಬಕ್ಕ ಕೂಡ ಮೂಲ್ಗುಲ್ವಾ ಟೇಬಲ್ ಇಡೆ ಬರ್ಪುಂಡು ಟೇಬಲ್ ಇಡೆ ಬರ್ಪುಂಡು ಐದು ಬಕ್ಕ ಉಲಾಯ್ ಇತ್ತ ಪಗೇಲಿಗೆ ಉಲಾಯ್ ನೆಟೆ ಬಕ್ಕ ಒಂಜಿ ಸಂದೀಪ್ ನಮ್ಮ ಬರ್ಪೆ ಸಂದೀಪ್ ಎಲ್ಲ ಬತ್ ನೆಟೆ ಮಸ್ತ್ ಮಾಣಿಬೆಟ್ಟು ಪ್ರತಿ ಸ್ಕ್ರಿಪ್ಟರ್ ಫಿನಿಶ್ ಆಯ್ ಬೊಕ್ಕ ರೀಡಿಂಗ್ ಉಂಡರ ಸಂದೀಪ್ನ ಎದುರವರ ರೀಡಿಂಗ್ ಜರ್ಜಾರ್ ಅತ್ತ ರೂಪೇಶ್ ಬೋರ್ಡು ರೂಪೇಶ್ ತೆಲ್ಪು ಜಡ ಕುಟುದು ಇಂಚ ಅಂಚ ನಲ್ಪ ಅಂತೆ ಅಂಚ ಅಂದ್ ಆರು ಬರುತ್ತೆ ಸಂದೀಪುರ ಬರುವಂತೆ ಪ್ರತಿ ದನಕಲ ಒಂಜಿ 2 ಸರಿ ಸಂದೀಪ್ ಬರ್ಪೇರೆ ನಮ್ಮ ಸ್ಕ್ರಿಪ್ಟ್ ಎಂಚ ಥರ್ಮಾಸಡ್ ಬೆಚ್ಚ ನೀರು ಚಾ ಮತ್ತ ದೀದ ಪೂರ ಅಂದೆ ಚಾ ಪೂರ ಟೈಮ್ ಟು ಟೈಮ್ ಚಾ ಅಂಚ ಬೊಕ ಒಂದು ಪ್ಯಾಕೆಟ್ ಚಕ್ಕುಲಿ ಮಿಕ್ಸರ್ ಒಂದು ಪೂರ ಪ್ಯಾಕೆಟ್ ఒక తిర్తుల తూవలి నీకు పూర భారత దై దాసవాಳ ಪುರ ಒಂದು ಏರ್ನಾನ ಅಮ್ಮನ ಚಾಯ್ಸ್ ಇರ್ನ ಮಿಸಸ್ ಎಂಕಲ ಒಂದು ಪಾಡ್ದಿತ್ತ ಒಂದು ಪುರ ಗಿಡ ನಡ್ದು ಒಂದಿತ್ತ ಮೇಂಟೆನೆನ್ಸ್ ಅಂತ ಹೆಜ್ಜಿ ಕಮ್ಮಿ ಉಂಡು ನೀರು ಗಿತ್ತೆ ಗುಯಲು ಬುಂಡ ವ್ಯವಸ್ಥೆ 8 ಲೀಟರ್ ದಾದ ಮಂತದ ಮಿತ್ತಂಜಿ ಟ್ಯಾಂಕಿ ಉಂಡ 1,500 ಲೀಟರ್ ಬಕ ಬರ್ಪುಣತ ಆಟೋಮ್ಯಾಟಿಕ್ ಅಮ್ಮನ ದಾದಂಡಲ ಒಂಜಿ ಪಾತೆರ ಪನೋಲಿ ಲೈಕ್ ಇತ್ತ ಅಮ್ಮ ನಮ್ಮ ತಿಕ್ಕದು ಬತ್ತ ಅಮ್ಮ ಇತ್ತ ಪಂಡಿರ್ ಮಗನ ಯಾರಿಗೆ ಪ್ರೀತಿ ಉಂಡು ಪ್ರತಿಯೊಂಜನ ಇರೇಗ ದಾದಾನಲ ಅಮ್ಮನ ಒಂಜಿ ಬಾರಿ ಅಮೂಲ್ಯವಾದ ಕ್ಷಣ ನೆನಪು ಮನ್ಪುನೆ ಅಮೂಲ್ಯದಲ್ಲಜ್ಜಿ ನಮ್ಮ ಇತ್ತ ಎಂಚ ಬಂದಾಗ ಇತ್ತ ಇಲ್ಲದಾಗುಲು ಬಂದಾಗ ನಮ್ಮ ಆತರ
ಅವರ ನಂಗೆ ಒಂಚೂರು ಟೆನ್ಷನ್ ಉಂಟು ಕೂಡ ಗುಲ್ಲ ಕೂಡ ಅಂದದು ಅಣ್ಣ ದಾಲ ತೊಂದರೆ ಜಿತ್ತು ಇಲ್ಲಾಡು ಏನ ಅಮ್ಮ ಅವಡು ಬುಡದೆ ಅವಡು ಇತ್ತೆ ಬೊಕ್ಕ ಯಾರು ಫೋನ್ ಮಾಡ್ದು ಮೂಲ ಬರ್ಪ ಅವ್ರು 2 ಗಂಟೆ 3 ಗಂಟೆ ಅವನು ಅಂಡ್ ಇರಗ ಬಾಕಿಲ್ ದಿಪ್ಪುವೇರು ಕೂಡಾಗಲೇ 1 ಗಂಟೆದ ನಿದ್ರೆ ಬೋಪು ಅಂಚಿ ಪನ್ನಾಗ ಕೂಡ ಯಾನ್ ಬಲಸು ಯಾನ್ ಪಾಡೊಂಬು ಬಾರಿ ಕಡಿಮೆ ಒಂಜಿ ಹೊರರ ಪಾಡೊಂಬೆ ಜಾಗಲಿ ಬಲಸುವೇರು ಅಂಚೆ ಅದು ಅವನಿನ ಮಾಡಿದ ಉಪದ್ರ ಆಪುಣು ಇತ್ತ ಲೇಟ್ ರಾತ್ರಿ ಹೊತ್ತು ಬೆಚ್ಚ ನೀರು ಬರೋ ಬೋಡೆ ಬಂದು ಇಂಜಿ ಅವತ್ತು ಬರೋ ಥರ್ಮಸ್ ಉಂಟು ಅಂಚ ಬೊಕ್ಕಗಲ ನಮ್ಮ ದಾಲ ಒಂಜಿ ನಮ್ಮ ಮನ್ಪನಿಗೆ ಅವು ಬುಚ್ಚಿ ಒಂದು ಅವು ಮಲ್ಲ ಪ್ಲಸ್ ಪಾಯಿಂಟ್ ನಮಗೆ ಇಲ್ಲದಾಗಲ್ಲ ಫ್ಯಾಮಿಲಿದಾಗಲ್ಲ ಒಂಜಿ ಪ್ಲಸ್ ಕರೆಕ್ಟ್ ಗೊತ್ತಾನೆ ಇದನ್ನ ಏನಪ್ಪ ನಾವು ಬರ್ಚಿ ಪನ್ನಕ ನಮ್ಮನಲ್ಲ ನಮ್ಮ ಏನಪ್ಪ ಆಯ್ತು ಒಂಜಿ ನಂಗೆ ಒಂಜಿ ಮನ್ಪರೆಂಡು ಬೋಡ ಆಯ್ತು ಹೆಲ್ತ್ ಸರಿಜ್ಜಿ ಬೋಡ ಇಂಚ ಪನ್ಪು ನಾವು ಪನ್ಪುಜೇರು ಪನ್ನಕಲ್ಲಿ ಗೊತ್ತುಂಡು ನಮ್ಮ ಒಂದು ಹೆಲ್ತ್ದೆಲ್ಲ ತೊಗೊಂಡು ಕರೆಕ್ಟ್ ಅಂಡ್ ಅದಾಗ ಏನಪ್ಪ ನಮ್ಮ ಬೋಡ ನಂಗೆ ಆಯ್ತು ಮನಸ್ಸುತ್ತೆ ನಾ ಫೀಲ್ಡ್ ನಂಗೆ ಅದಾಗ ಸ್ಟ್ರಕ್ ಅಪ್ಪ ಕರೆಕ್ಟ್ ಒಂದು ನಂಗೆ ಹೌದಲ್ಲ ಅಜ್ಜಿ ದಾಲ ಪ್ರಾಬ್ಲಮ್ ಅಜ್ಜಿ ಪಾಲ್ತಂದಪ್ಪು. ಸೊ ಪ್ರಸನ್ನ ಶೆಟ್ಟರ್ನ ಧರ್ಮಪತ್ನಿ ಇರ್ಲೇರು ಪ್ರಸನ್ನ ಈರೆ ಇಂಟ್ರೊಡಕ್ಷನ್ ಕೊರ್ಲೆ ಒಂದನ್ನ ಬಡಿದಿ ಪ್ರಿಯಾ ಶೆಟ್ಟಿ ಬಂದು ಮೇರ್ನ ಇಲ್ಲಿ ಕೌಡೂರು ಅಂದು ಪಾತಿರ್ಲಿ ದಾದ ಫೋನಲ್ಲಿ ಮೇಡಮ್ ಇಂತಮ್ಮ ಇಲ್ಲದ ವಿಡಿಯೋ ಅಂತಂದಿಲ್ಲ ಪ್ರಸನ್ನರ್ನ ಜರ್ನಿದ ಬಗ್ಗೆ ಎಲ್ಲ ನಮ್ಮ ತೆರಿಪಾಯ ಅರೇನು ಮದಿಮೆ ಆನಾಗ ಇರ್ನ ಮೈಂಡ್ ಇತ್ತಿನ ಈ ಕಲಾವಿದನೊಟ್ಟಿಗೆ ಜೀವನ ದೆಪ್ಪುಲಿ ಅವನಿಗೆ ಫಸ್ಟ್ ಪ್ರಶ್ನೆ ಅದೇ ಬಂಡ ಒಂದು ಮದುವೆ ಆಪಿನ ಪೊಣ್ಣಾಗ ಸೆಟಲ್ಡ್ ಬೇಲೆ ಒಪ್ಪೋಡು ಈತ ಸಂಬಳ ಬರೋಡು ಲೈಫ್ ಸೆಟ್ಲ್ ಆದಿತ್ತಿನ ಕ್ಲೀನ್ ಫಸ್ಟ್ ಚಾಯ್ಸ್ ಮಾಡ್ತೀರಿ ಈರು ಮೇರೇನು ಚಾಯ್ಸ್ ಮಾಡ್ತಾನಾಗ ಇರನ ಮನಸ್ಸು ಇತ್ತಿನ ಅಂಜಿ ಒಂದು ಹೆಂಚಿನ ಮನಸ್ಸು ಕೂಡ ಜಾಬ್ದಲ್ಲ ಎಂತೂ ಅರ ತೂತುಜಿ ಅರ್ನ ಒಂತೆ ಇಲ್ಲಡ್ ಪುರ ಅಂತ ಕಾಂಪ್ಲಿಕೇಶನ್ ಅಂಚ ಪುರ ಇತ್ತನು ಬೊಕ್ಕ ಎಂಕಲ್ನ ಲೈಫ್ ಚೇಂಜ್ ಅವನ್ ಬತ್ತನು ಅಂಚ ಒಂದೊಂದು ಸ್ಟೆಪ್ ಅದಕ್ಕೆ ಪುರ ಸರಿ ಅನ್ಬೇಕು ಇದು ಇರಾರೇನು ಮಸ್ತ್ ವರ್ಷ ಇರ್ದು ತೂವೊಂದುಲ್ಲರು ಬಹುಶಃ ಇರ್ನಾರಿಗೆ ಪರಿಚಯ ಉಪ್ಪುನಾಗ ಆರು ಒಂಜಿ ಬೇಸಿಕ್ ಸ್ಟೆಪ್ಸ್ ದಿವಂದು ಬರಂದ್ರೆ ಇನಿಕ್ ಇತ್ತಾರೆ ಕೊಂಚ ಪುದರುಂಡು ದ ಬೆಸ್ಟ್ ಡೈಲಾಗ್ ರೈಟರ್ ಬಂದ್ಬಿನ ಒಂಜಿ ಪ್ರತಿ ವರ್ಷರಿಗೆ ಅವಾರ್ಡ್ ದಿಗೊಂದು ಏತು ಖುಷಿ ಉಂಡು ಅರ್ನ ಜರ್ನಿಡ್ ಆ ರೀತಿ ಪೋಂದು ಪುನಃ ಸ್ಟೆಪ್ದ ಬಗ್ಗೆ ಮಸ್ತ್ ಖುಷಿ ಉಂಡು ಬೊಕ ಮಸ್ತ್ ರೆಸ್ಪೆಕ್ಟ್ ಪೋಪ್ನಲ್ಪ ಪುರ ಬೊಕ ಏನ ಫ್ಯಾಮಿಲಿ ಇಡ್ಲ ಎಡ್ಡ ರೆಸ್ಪೆಕ್ಟ್ ಪುರ ಖುಷಿ ಉಂಡು ಮಸ್ತ್ ಖುಷಿ ಉಂಡು ಇದೇ ಕಲಾವಿದೆ ಬಂದಾಗ ನಾರು ಏಪದಲ್ಲ ನಾಟಕ ನೆಟ್ಟು ಪಿದೈ ಉಪ್ಪೇರು ನಿಕುಲ್ ಜೆತ್ತುಪುನ ಟೈಮ್ ಆರು ಬರ್ಪೇರು ನಿಕುಲ್ ಕೆಲವರು ಲಕ್ಕು ನೆಡು ದುಂಬ್ಯಾರು ಇಲ್ಲ ಬುರ್ದು ಪಿದೈ ಕೆಲಸಕ್ಕೆ ಬೋದಿಪ್ಪೇರು ಆ ಒಂಜಿ ಕಷ್ಟಲಿಂದ ದಾದನ ನೆನಪು ಮಂತನಲ್ಲಿ ಇದೇ ಪಂಡಿತ ಒಂಜಿ ಫ್ಯಾಮಿಲಿಯಿಂದ ಪನ್ನಾಗ ಜವಾಬ್ದಾರಿ ಒಂಜಿ ಇಲ್ಲು ಆತನ ಒಂಜಿ ಸಾಲ ಕಮಿಟ್ಮೆಂಟ್ ಮಸ್ತ್ ಇಪ್ಪುಂಡು ಐತ ಬಗ್ಗೆ ಪನ್ಪುನಿ ಪನ್ನ ಸಾಲ ಉಂಡು ಸಾಲ ಉಂಡು ಮಸ್ತ್ ಭಂಗ ಬರ್ಪೇರು ಅಂಚತ್ತು ರಾತ್ರಿಗೆ ಪುರ ನಿದ್ರೆ ಕಚ್ಚೇರ್ದು ಅವ್ರನ್ನ ಹೆಲ್ತ್ ಎಲ್ಲ ಮಸ್ತ್ ಪ್ರಾಬ್ಲಮ್ ಉಂಡು ಮಸ್ತ್ ಉಂಡು ಅಂಚ ಬೊಕ್ಕ ಎಡ್ಜಸ್ಟ್ ಆಪುಂಡು ಅಂಚ ಎಂಚನ ಪೋನ್ ಉಂಡು ಒಂಜಿ ನಮ್ಮ ಆಡಿಯನ್ಸ್ಗೆ ದಾದನ ಪನ್ಪುನಿ ಬಂದನ ಪ್ರಸನ್ನ ನನ್ನ ವೈಫ್ ಆದ್ ಇತ್ತೆ ಅರೆಗೆ ಒಂಜಿ ಖುಷಿ ಇತ್ತೆ ಪಬ್ಲಿಕ್ ಒಂಜಿ ಖುಷಿ ಇಪ್ಪುಂಡು ಇಲ್ಲದೋಪಾಯ ಅರ್ನ ಬಾಯ್ಡ್ ಪೂರಕೇನ ಅರಡ ಇರೇಗ ಖುಷಿ ಆಪಿನ ಒಂಜಿ ಗುಣ ಆತನ ಅರ್ನ ಒಂಜಿ ಬಿಹೇವಿಯರ್ದ ಬಗ್ಗೆ ದಾದಾನಲ್ಲ ಒಂಜಿ ಪ್ರೀತಿದ ಫಾತೇರ ಪದದಿ ಪೂಜೆ ಪದನಿ ದಿಕ್ಕುಜಲಿ ಅಂಚದಲ್ಲಜ್ಜಿ ಮಸ್ತ್ ಪಂಡ ಮಸ್ತ್ ಭಂಗ ಬರ್ತದೆ ಒಂಜಿ ಸ್ಟೆಪ್ ಮಸ್ತ್ ದುಂಬುಡ್ದಿಂಚಿ ಮಸ್ತ್ ಭಂಗ ಬರ್ತದೆ ಈ ಸ್ಟೆಪ್ ಬೈದಿನಾರಿ ಈ ಲೆವೆಲ್ಗೆ ಒಂಜಿ ಅಂಚ ಬೊಕ್ಕ ದಾದಾನಲ್ಲರಿಗೆ ಒಂಜಿ ವಿಶೇಷ ಮನ್ಪುನಿ ಬಂದ ವಿಶ್ವಾಸ ಬಂಡ ನನ್ನ ದುಂಬುಗ್ಲ ಎಡ್ಡೆ ಒಂಜಿ ಆಪರ್ಚುನಿಟಿ ಪೂರ ತಿಕ್ಕದು ಎಡ್ಡೆ ಲೆವೆಲ್ಗೆ ಒಂಜಿ ಸೆಟ್ಲ್ ಆಪ್ಲಕ ಲೈಫ್ ಅಂಚ ಇದ್ದಾರೆ ತುಳು ಸಿನಿಮಾಲಿಗೆ ಡೈಲಾಗ್ಸ್ ಬರಪೇರು ಕೆಲವೊಂಜಿ ಪಾತ್ರರೇನು ಸಿಸ್ಟಮ್ ಅನ್ಪೇರು ಬಹುಶಃ ಇತ್ತೆ ನಮಗೆ ಗೊತ್ತಿಪ್ಪುಜಿತ್ತೆ ಎಂಕ್ನೆ ಎಂಚ ಚರ್ಚೆ ಪುಂಡು ಬಂದಾಗ ಸಿನಿಮಾದ ಸ್ಕ್ರಿಪ್ಟ್ ವರ್ಕ್ದ ಚರ್ಚೆನ ಆತನ ಪ್ರಚಾರದ ಚರ್ಚೆನ ಆದಿಪ್ಪುಂಡು ಬಹುಶಃ ಸ್ಕ್ರಿಪ್ಟ್ ಬರೀ ನಡೆದಾಗ ಇಲ್ಲಲ್ಲಿ ಕುಲ್ದು ಇರ್ನೇದವ್ರು ಆ್ಯಕ್ಟಿಂಗ್ ಮಂತದ್ದು ಪೂರ ತೋಪವನ ಪೂರ ಒಪ್ಪುಂಡು ಇರ್ನೇದ್ರು ಕಲಾವಿದೆ ಅದು ಉಪ್ಪುಜಿರ ನಮ್ಮ ಕೂಡ ಆಕ್ಟಿಂಗ್ ಮಗಳ ಬೇತ ವಿಷಯದ ಬಾತೆ ಬಿಸಿ ಪೇರ ಅವು ಒಂಜಿ ಇನ್ವಾಲ್ವ್ ಆಯ್ ಬೊಕ್ಕ ಐಟೆ ಬಿಸಿ ಜಡ್ಜ್ಮೆಂಟ್ ಎಂಕುಲು ಅಂಚ ಇಜ್ಜಿ ಆತ ಡಿಸ್ಕಸ್ ಏನಾರ ಪನ್ಪೇರು ಇಂಚ ಆತೆ ಅಂಚ ಪೂರ ಜಾಸ್ತಿ ಡಿಸ್ಕಷನ್ ಇಂಕಲ್ ಜೈತ ಫುಲ್ ಬಿಸಿ ಬೊಕ್ಕ ಒಂಜಿ ಏನಲ್ಲ ಫಿಲ್ಮುದಲ್ಲ ಪೋಂಡ ಬೊಕ್ಕ ಐತ ಪಿರಾಡು ಅವು ಬೊಕ್ಕ ಅರ್ನ ಮಂಡೆ ಹಾಳಾದ ಅಂಚ ಅವು ಆನ ಮುಟ ಅಂಚ ಆತ ಎಷ್ಟು ಖುಷಿ ಆಂಡ್ ನನ್ನ ಇತ್ತ ಆಲ್ರೆಡಿ ಐತನ 15 ವರ್ಷ ಆಂಡೆ 15 ಆಂಡ್ ಸೊ ಈ ಒಂದು ವಿಡಿಯೋದ ಮುಖಾಂತರ ಅವೆಲ್ಲ ಬನ್ನೊಂದಿಲ್ಲ 11 ಇಯರ್ಸ್ ಆ್ಯನಿವರ್ಸರಿ
ಅಂಚಿನ ಯಾಕಂದ್ರೆ ಇಲ್ಲಲ್ಲ ಇನ್ನು ತೋಪವನ ಅಂಚಿನ ಪ್ರಯತ್ನ ಆರ್ ನಮ್ಮನ್ ತೋಪಾಯ ಮಗನ್ ತೋಪಾಯ ಇಲ್ಲಿ ಎಂಚೋಣ ತೋಪಾಯ ಸಮ್ಮ ಆಡಿಯನ್ಸ್ಗೆ ಒಂದು ಥ್ಯಾಂಕ್ ಯು ಮನ್ಕ ಮಸ್ತ್ ಖುಷಿ ಅಂಡ್ ನಮ್ಮನ ಸೂರಜ್ ಬತ್ತದ ಏನೊಂಜಿ ಏನನ್ಪೇರ ಲೈಫ್ ಸ್ಟೋರಿ ಬಂದ್ಪೇರ್ ಲಾಸ್ಟ್ ಟೈಮ್ ಅವ್ರ ಬೈದೇರು ಸೂರಜ್ ಅನ್ನ ಪಂಡತೇನ ಅದಾಗ ಮಸ್ತ್ ಎಂಡ ಬಂದಿತ್ತೇರು ಫಾರಿನ್ ಪೂರ ಇರ್ನ ಬೇಜಾರ್ದ ಕೆಲವು ದಿನಕ್ಕೂ ಸ್ಟೋರಿ ಎಂಕಲಿಗೆ ಸೂರಾಜಿನ ಇಂಟರ್ವ್ಯೂ ಗೊತ್ತಾಂಡು ಮಸ್ತ್ ಬೇಜಾರಾಂಡು ಇವರು ಪಣಂತೇರು ಪನ್ನಗ ಅವು ಪನ್ನೊಂದು ಪೋನಾಗ ಪನ್ನೋಡು ಅವು ಅಂಚೆ ಬಕ್ಕ ಎಂಕನ ಬಕ್ಕ ನಮ್ಮ ಇದು ಇನ್ವಾಲ್ವ್ಮೆಂಟ್ ಆಗಿ ಬಕ್ಕ ಉದ್ದದ ಪನ್ನೊಂದೇ ಪೋಯ್ ಅಂಚ ಇನಿ ಎನ್ನ ಇಲ್ಲದ ಒಂಜಿ ಏನೋ ಹೋಮ್ ಟೂರ್ ಒಂದೊಂಜಿ ಕಾನ್ಸೆಪ್ಟ್ ಓದಂ ಬೈದೇರು ಸೂರಾಜ್ ಬೊಕ್ಕ ಸುಮಾರು ನಮ್ಮನ್ನ ಇಲ್ಲಿ ಪೂರ ಒಂಜಿ ಬಂಗೋಡು ಒಂಜಿ ಎಲ್ಲೆ ಮಟ್ಟ ಇಲ್ಲಿ ಕಟ್ಟದ ಒಂಚದ ಥ್ಯಾಂಕ್ಸ್ ಸೂರಾಜಿಗೆ ಬೊಕ್ಕ ಅರ್ನ ಚಾನಲ್ ಇನ್ನೊಂಡು ಇನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಇನ್ನ ಬಂದಾಗ ಮಾತೆಲ್ಲ ಸಪೋರ್ಟ್ ಮಲ್ಪ್ಲೆ ಇಂಚನೆ ನನ್ನ ಸೂರಾಜಿಲ ಅಂಚನೆ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ಆರಂಭ ಮಲ್ತಿನ ಒಂದೊಂಜಿ ಚಾನಲ್ ಇತ್ತೆ ಮಲ್ಲ ಮಟ್ಟ ಒಂದುಂಡು ನನ್ನಲ್ಲ ಒಂಜಿ ನಮ್ಮನ ಒಂಜಿ ತುಳುನಾಡು ಒಂಜಿ ಮಲ್ಲ ಒಂಜಿ ಮಲ್ಲ ಚಾನಲ್ ಅದು ಬುಲೆವಾಡಂದು ನಮ್ಮನ ಒಂಜಿ ಹಾರೈಕೆ ಈತ್ ಪೊರ್ತು ಪ್ರಸನ್ನ ಶೆಟ್ರೆನ ಹೋಮ್ ಟೂರ್ ತುಯ್ಯಾರು ಅರ್ನ ಇಲ್ಲಲ್ಲಿ ಏರು ಮತ್ತು ಉಳ್ಳೇರು ಪ್ರತಿಯೊಂದು ವಿಷಯ ಎಲ್ಲ ಬೊಕ್ಕ ಏತ್ ಮಲ್ಲ ಇಲ್ಲು ಏತ್ ರೂಮ್ಸ್ ಉಂಡು ಪ್ರತಿಯೊಂದು ವಿಷಯನ ನಮ್ಮ ಕಾರ್ ಡೀಟೇಲ್ ಅದೇರಿಪಾಯರು ಅಣ್ಣ ಸ್ಪೆಷಲ್ ಥ್ಯಾಂಕ್ಸ್ ಇರೇಗ್ ದಯಪಂಡ ನಮ್ಮ ಜನಕ್ಕುಲು ಕೇಂದಿತ್ತಿರು ಒಂದು ವಿಡಿಯೋನ ಅಕ್ಕಲ್ನ ಒಂಜಿ ಎಂಚಿನ ಒತ್ತಾಯದ ಮೇರೆಗೆ ಈ ವಿಡಿಯೋ ಮಂತೀನಿ ಇಲ್ಲದ ಜಾಲ್ಡೆ ಗುಲ್ಲದಾರ್ನ ಇಲ್ಲ ಅಂತ ತೋಪಾಯ್ ಜರತ್ತ ಅಂದೊಂಜಿ ಆತ್ ಪ್ರಶ್ನೆಯಲ್ಲಿ ಬಾಡಿಯರು ಐಕ್ ತೋಪವನಂಚಿನ ಪ್ರಯತ್ನ ಮಂತ ಖಂಡಿತವಲ್ಲ ನಮ್ಮ ವೀಕ್ಷಕರಿಗೆ ನಿಕ್ಲೆಗೆ ಖಂಡಿತವಲ್ಲ ಇಷ್ಟ ಅದು ಪೊಂದೆನ್ನುವ ಸೊ ಒಂದು ಇನ್ನಿತ ವಿಡಿಯೋ ಪ್ರಸನ್ನ ಶೆಟ್ರನ ಹೋಮ್ ಟೂರ್ ಖಂಡಿತವಲ್ಲ ನಿಕ್ಲೆಗೆ ಇಷ್ಟ ಆದಿತ್ತಿನ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ಹಿಡ್ತೀಗ ಅಡೆ ಮುಟ್ಟ ಸ್ವಲ್ಪ ಮೇಲೆ ಧನ್ಯವಾದಗಳು ನಮಸ್ತೆ ನಮಸ್ಕಾರ